Hi ಲಬಡ್ಸ್ family guys, good morning ಮಾತೆರೆಗ್ಲ. ಇಂಥ ವ್ಲಾಗ್ ದತ್ತ ಬಂಡ ರಾಜರ್ ಕೆಲವು ಪ್ಲೇಸ್ ಅಗ್ಲೆ ತಂಪು ಬಂತೇರೆ ಅಂಚನೆ ಸಾನ್ವಿ ಕೆಲವು ಟಾಯ್ಸ್ ದೆತ್ತೊಂದುಂಡು. ಸೊ ಅವೆಲ್ಲ ಅಲ್ಲಿ ಎಂಚ ಗೊಬ್ಬುಲು ಅಂದ್ಲ ತೊಚ್ಪಾವ್ಯಾನ್ ಸಿರ್ಲಾಕಗೋಸ್ಕರ ನಮಕ್ ಒಂಜಿ ಮಿಕ್ಸಿಲ ಬೋರ್ಡು ಐಕೋಸ್ಕರ ಇನಿ ಮಿಕ್ಸಿಲ ಒಂಜಿ ತೊಂಡ್ರೆಂಡು. ಸೊ ಪೂರೆಲ್ಲ ಇನ್ನಿತ ವೀಡಿಯೋ ಡ್ಯಾನ್ ಪಾಡ್ವೆ. ಅಂಚನೆ ನಿಕ್ಲೆಗ್ ಪೋಸ್ಟ್ ಡೆಲಿವರಿ ಪಂಡ ಬಾಣಂತಿ ಮರ್ದುಲ್ಪುರ ಬೋರ್ಡ್ ಇತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಮಾತ ಟೈಪ್ ದ ಮರ್ದನ್ ಎಂಕುಲು ಮಲ್ತ್ ಕೊರ್ಪ. ಅಂಚನೆ ಸಿರ್ಲಾಕ್ ಬೋರ್ಡ್ ಇತ್ತಂಡ ಸಿರ್ಲಾಕ್ ಅಲ್ಲ ನಿಕುಲು ಕೇನೊಲಿ. ಸರಿ ಗೈಸ್, ಈತೇನ್ ಪನೋದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತೆ. ಮೂಲ್ ತೂವೊಂದು ಪರ್ನಿಕಲು ಫಸ್ಟ್ ಎಂಕುಲು ಈ ಫ್ರೂಟ್ಸ್ ದ ಒಂಜಿ ನೇಮ್ಸ್ ಕಲ್ಪಾರೆಗ್ ಅಂಚನೆ ಐತ ಶೇಪ್ಸ್ ಪೂರ ಎಂಚ ಉಪ್ಪುಂಡು ಕಲ್ಪಾರೆಗೋಸ್ಕರ ಈ ಟಾಯ್ನ್ ದೆತೊಂದ. ಅಂಚನೆ ಕುಡೊಂಜಿ ಈ ಶೇಪ್ಸ್ ಬೊಕ್ಕ ಕಲರ್, ಸೊ ಐಕೋಸ್ಕರ ಕುಡೊಂಜಿ ಟಾಯ್ ದೆತೊಂದ. ಸೊ ನೆತ್ತ ಲಿಂಕ್ ಬೋರ್ಡ್ ತನ್ನ ನಿಕ್ಲೆಗ್ ಪಾಡ್ದುಪ್ಪೆ ಡಿಸ್ಕ್ರಿಪ್ಷನ್ ಪೊದ್ ದೆತೊನೊಲಿ. ನಿಕುಲು ಆ ಲಿಂಕ್ ಪೋದು ಪರ್ಚೇಸ್ ಮಂತೊನೊಲಿ. ಸೊ ಉಂದೇನು ವಾಶ್ ಮನ್ಪರೆ ಆಪುಜಿ, ಐಕೋಸ್ಕರ ಯಾನ್ ಒಂಚೂರು ಕಾಟನ್ ಕುಂಟುನು ಒಂಚೂರು ಚಂಡಿ ಮಂತದ ಒಚ್ಚೊಂದುಲ್ಲೆ. ಅಂಚನೆ ಕುಡೊಂಜಿ ಟಾಯ್ ಜೂನಿಯರ್ ರಿಂಗ್, ಉಂದು ರಿಂಗ್ ಪೂರ ಪಾಡುನ ಒಂಜಿ ಟಾಯ್. ಅಂಚನೆ ನೆಟ್ ಕಲರ್ಸ್ ಲ ಕಲ್ಪೊಲಿ ಜೋಕುಲೆಗ್. ಐಕೋಸ್ಕರ ಒಂದೊಂಜಿ ಟಾಯ್ ಇಂದೆ ತೊಂಡ. ದಾಯೆ ಪಂಡ ನೆಟ್ ಜೋಕುಲು ಫಿಂಗರ್ಡ್ ಒಂಜೊಂಜಿ ರಿಂಗನ್ ಪಾಡ್ರೆ ಕಲ್ಪುವ, ಪತ್ತರೆ ಕಲ್ಪುವ ಮೇನ್ ಆದ್. ಉಂದೆನ್ ಲಾಯ್ಕ್ ಮಂತದ ವಾಶ್ ಮನ್ಪೊಲಿ. ಸೊ ಲಾಯ್ಕ್ ಮಂತದ ವಾಶ್ ಮಂತೊಂದುಲ್ಲೆ ತುಲೆ. ಎಂಗಲ್ನ ಸಾನ್ವಿನ್ ತುಲೆ ಬೋರ್ಮಂಡೆ, ಬೋರ್ಮಂಡೆಗ್ ಮೂಲು ಗೊಬ್ಬುನ ಪೂರ ಕಂದುಂಡು. ಸೊ ಉಂದೆನ್ ತುಲೆ ದಾದ್ಯು ದಾದ ಮಪ್ಪು ನೀರು ಬಲೆ ದಾದ ಮನ್ ಹಾಂ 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 ತುಲೆ ಪೂರೆಲ್ಲ ಶೋಕ್ ಮಂದ್ಬಿಡ್ಪ ಅದೀತೇರ್ ಮಾತ್ರ. ಅವೇನ್ಕೊಂದು ಅವಳು ತಿಕ್ಕವನೆ ಸಾನ್ವಿ ಹೈಟ್ ತಿಕ್ಕವನ ಐಕೊಂದು ಪಾಡೋಡು. ಆಯ್ತಾ ಹೆಡ್ ದೆಪ್ಲೆ, ಹೆಡ್ ದೆಪ್ಲೆ ಒಂದು ಒಂದು ದೆಪ್ಪೋಡು ಹೆಡ್ ಇಂಚ. ಹ್ಞೂ ಪಾಡ್ಲೆ ಅಂಚ ಹೆಡ್ ತಿಕ್ಕಾಲೆ ಇತ್ತನೇಟೆ ತಿಕ್ಕಾಲೆ ಒಂದು ಹೆಡ್ ತಿಕ್ಕಾಲೆ. ಹಾಂ ತಿಕ್ಕಾಲೆ ಅಂಚ. ಎಂಗ್ಲ ಸಾನ್ವಿಗ್ ಒಂತೆ ಗೊತ್ತಾಂಡು, ಬಟ್ ಒಂದು ಕಲರ್ ಪಾಡ್ನೆತ್ತೆ ಗೊತ್ತಿತ್ತೆ ಫಸ್ಟ್ ಅತ್ತೆ ಸ್ಟಾರ್ಟಿಂಗ್ ಅಂದಿನತೆ. ಸೊ ಅಂಚ ನನ್ನ ನನ್ನ ಕಲ್ತು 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 ಗೊತ್ತಾವು ಕಲರ್ಸ್ ಪೂರ. ಅತ್ತೆ ಶಾನ್ ಬಂಗಾರ ಖುಷಿ ಆಪಿಂತಲೆ, ಖುಷಿ ಆಪಿನಿ ಎಂಗ್ಲ ಶಾನ್ ಬಂಗಾರಗ್. ಹಾಂ ಪಿದಾಡಿ ಎಂಕುಲು ತುಲಿ ಸಾನ್ವಿಲ ಪಿದಾಡಿಯರು. ಅರೆ ಕೊಂಚ ಇತ್ತೆ ಮೈ ಪಾಡ್ನಿ ನಾನು ಅಂಚ ಅದಂಚ ತೋಜೊಂದುಂಡು. ಅತ್ತೆ ರಾಜರೇ, ಆ ರಾಜರ ಎಂಕ್ಲೆ ಪಿಕ್ನಿಕ್ ಲ ತೋಪೆರ್ಗೆ ದೂರ ಬರ. ಹಾ ದೂರ ಬರಲ್ಲ ತೋಪರ್ ರಾಜರು ಬಂದೆ. ಇಂಚ ಪೋದು ಪಾವಂಜೆ ಪೋದು ಪಾವಂಜೆ ಹಿಡ್ದು ನಮ್ಮ ಸನಿ ಮಂದಿರ ಬತ್ತದು ಸಂತೆ ಹಿಡ್ದು ಹಿಡ್ಕದಿಲ್ಲ. ಅಯ್ಯ ಆತನ ಪಿಕ್ನಿಕ್ ಎಂಚಿನ ಮಾರೆ, ಆತೇನಾ ಆತೇನ ರಾಜರೇ? ಒಂಜಿ ಗಂಟೆ 2 ಗಂಟೆ ಹಿಡಿಯ ತಾಪನ ಆತಿ. ಆಯ್ತು ಆಯ್ತು, ಓಕೆ ಓಕೆ. ಸರಿ ಗೈಸ್, ಅಮ್ಮ ಬಾಗಿಲು ಪಾಡೊಂದುಲ್ಲೇರ ಅವಳು ಪೋಯಿನಮ್ಮ. ತೂಕ ನಮ್ಮ ಓಡೆ ಪುರ ರಾಜರು ನಮ್ಮ ನೋಡೆಲ್ ಪುರ ಲೆತ್ತೋಪೆರ್ ತೂಕ. ನಮ್ಮ ದೂರ ಪುರ ಪೋಪ ಅವನ್ ಪೂರ ಪಾಡುವ ಇಂತ ವೀಡಿಯೋ ಪೋಯಿನಮ್ಮ. ಸುರುಕ್ ಎಂಕುಲು ಪಾವಂಜಿ ಟೆಂಪಲ್ಗೆ ಬತ್ತ. ಮೂಲು ದಾದನ ಕನ್ಸ್ಟ್ರಕ್ಷನ್ ಪೂರ ಆವೊಂದಿತ್ತಂಡು. ಸೊ ಫುಲ್ ವೀಡಿಯೋಸ್ ದೈದೆ, ಬಟ್ ನಿಕಲೆಗ್ ಒಂತೆ ನಾಯ್ಸ್ ಬರು, ಒಂತೆ ಬೇಲೆ ಪೂರ ಆವೊಂದಿತ್ತಂಡು ಅವಳು. ಸೊ ಒಂದು ತುಲೆ ಉಲಾಯಿಡ್ದು ಒಂತೆ ಕ್ಲಿಪ್ ದೆತ್ತೀನಿ ಯಾನ್. ಸಾನ್ವಿ ಅಂತ ಅಡ್ಡೆ ಪೂರ ಬೂರುನ ದೆತ್ತೀನಿ. ಸಾನ್ವಿಗೆ ತುಲೆ ಮೂಲು ಪಿದೆ ಬರ್ರೆ ಮನಸ್ಸೇ ಇಜ್ಜಿ, ಅವಲೇ ಗೊಬ್ಬೊಂದಿತ್ತೋಲು. ಸೊ ಅಲ್ಲ ದೊಡ್ಡ ಮಾತ್ರ ಲೆತ್ತೊಂಬರ್ರೆ ಟ್ರೈ ಮಂತೊಂದಿತ್ತೆರ್, ಬಟ್ ಅಲೆಗ್ ಇಷ್ಟನೇ ಇಜ್ಜಿ ಪಿದೆ ಬರ್ರೆ. ದಾದುಂಡಪ್ಪ ಸಾನ್ವಿ ಅಲ್ಪ ಸ್ವಾಮಿ ಜುಜುಲ್ಲೇರಲ್ಲಿ ಶ್ಯಾಮ್ ಮಂದಿನಿ. ನಮಸ್ತೆ ಮಲ್ದಿನಿ, ನಮಸ್ತೆ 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 ಅಂತಲೇ ಬಲೆ. ಹಾ ಸಿಮ್ ಸಿಮ್ ಉಂಡು, ಎಲ್ಲ ಸಿಮ್ ಉಂಡು. ನಮಸ್ತೆ ಅಂತಲೇ ಅರೆ, ನಮಸ್ತೆ ಅಂತಲಿಗೆ, ನಮಸ್ತೆ ಅಂತಲೇ, ನಮಸ್ತೆ. ಹ್ಞೂ ಹ್ಞೂ ದಾದವು ಶಿಮ್ಮ ಶಿಮ್ಮ. ಓ ಮಿಮ್ಮಿಡ್ ಕುಲ್ದಿನಿ ಅಜ್ಜಿ ಜಾತಲೆ ಮಿಮ್ಮಿ ಮಿಮ್ಮಿ మిమ్మిడి కూర్చి తినపోలే, మిమ్మిడి కూర్చి తింటున్నా ಬಚ್ಚೆ ಹುರ್ಚಿ. ಬಚ್ಚ మిమ్మిడి కూర్చి తిని ನಿನ್ನೆ ಬಚ್ಚ ಹಂಗಾರ ಅನಿಲ್ ಕುಂತುಲಿಗೆ ಕೂಡ. ಆ ಶಾಮ್ ಶಾಮಪ್ಪಲಿ ಬಲ್ಲೆ ಅಂದು ಸಾನ್ವಿ ತುಲೆ ಬರ್ರೆಗೆ ಏನೊಂದು ಇಜ್ಜಿರ ಅಲ್ಲೇನು ಬುಡ್ಕ ಮೂಲೆ. ಹಾಂ, ಕುಲ್ಲಡಾಲ್ ಅಕಲ್ ನಟ್ಟಲ್ಲಿ ಅಕಲ್ ನಟ್ಟು ಕುಲ್ವಾರ ಅಂದ್ ಕೈ ನಿಂತ್ಕುದಾನು ಅಲ್ಲ. ಪಪ್ಪಲಮ್ಮಲ್ಲ. ಟಾಟಾ ಟಾಟಾ ಟಾಟಾ. ಬತ್ತಿದ್ದಲ್ಲೇ ತುಂಬೋಡ. ಅಲ್ಲಿ ತೂಲೆ, ಅಲ್ಲಿ ತೂಲೆ. ದೊಡ್ಡ ಬೈಕರ ಬೇಲೆ. ಗೈಸ್, ಎಂಕುಲು ಪಾವಂಜಿ ತಲ್ಪನೆ ಮಿತ್ತಡು ಈಶ್ವರ ದೇವಸ್ಥಾನ ಉಂಡು. ಸೊ ಯಾನ್ ಫಸ್ಟ್ ಟೈಮ್ ಬರ್ತೀನಿ ಇಡೆಗ್. ಖಾಲಿ ತಿರ್ತು ದೇವಸ್ಥಾನ ಪೋದು ಪೋ ಅಂತ. ಬಟ್ ಮಸ್ತ್ ಶೋಕುಂಡು. ಈ ಬೆಟ್ಟದ ನಡುಟ್ಟು ಒಂಜಿ ಟೆಂಪಲ್ ಇತ್ತಿಲ್ಲ ಕಾಂಚಿಡ್ ಸುದ್ದೆ. ಬಾರಿ ಶೋಕುಂಡು. ಬರಬಲ್ಲೆ ಬತ್ತಿತ್ತಿ ಜಲ್ಡ. ಸೊ ಮಸ್ತ್ ಇಡ್ಡುಂಡು ಪ್ಲೇಸ್. ಸೊ ರಾಜರ್ಲ ಸಾನಿಲೆ ಎದುರು ಪೋಂದು ಪುಗ್ಗೆಲ್ಡು ಗುಲ್ಲ ಒಂದು ಪೋಂದುಲ್ಲೇರ್. ಇಜಿನೆಂಗನ ಪೋಕ್ರಿ ಬಾಬಾ, ಪೋಕ್ರಿ ಬಾಬಾ ಕೇನು ಜಿ ಬುಡ್ರೆ ಪಂಪೇರು ತಿರ್ತಡು. ಸೊ ಆರ್ನ ಪಿರೋಡ್ ಬಲ್ಪ್ ನೇರ್ದಾರೆ ಪುಗ್ಗೆಲ್ಡು ಕುಲ್ಲ ಅವನ ನೆಡ್ಡೆ ಪಂದು ಪೋಂದುಲ್ಲೇರ್. ಸೊ ನಾನೆತ್ತೆ ಸೀದಾ ಶನಿ ಮಂದಿರಾಗ ಪೋಯಿ, ಅಡೆಗ್ಲ ಪೋಯಿ. ಮೇಡಮ್, ಇರ್ ದಾದ ಅನ್ಪು ನೀವು ಮೇಡಮ್. ಇರು ದಾದ ಮಲ್ಪುನ್ ದಾದ ಬನ್ನಿ. ಮಲ್ಪುನ್ ದಾದ ಬನ್ನಿ. ಪೋಕ್ರಿ ಮನ್ಪರೆ ಅಂತ, ಪೋಕ್ರಿ ಪೋಕ್ರಿ ಮನ್ಪರೆ ಅಂತ. ಶನಿ ಮಂದಿರಗ್ಲ ಅಂಚನೆ ಪಾವಂಜೆಗ್ಲ ಪೂರ ಪೋದ್ ಬತ್ತಾಂಡ್. ಶನಿ ಮಂದಿರೋಡ್ ವೀಡಿಯೋ ಮನ್ಪರೆ ಆಯ್ಜಿ. ಅಂಚ ಅದೇನು ಬನ್ನಾಗ ವೀಡಿಯೋ ತೆತ್ತೀನಂತ. ರಾಜರ್ಲ ಅಮ್ಮಲ ಸಂತೆ ಪೋತೆರ್ ಗೈಸ್. ಇನಿ ಶನಿವಾರ ಸಂತೆ ಆಯ್ತಾ. ಸೊ ಅಂಚ ಅದು ಮುಲ್ಪದಕ್ಲೆ ಗೊತ್ತಿಪ್ಪು. ಅಂಚ ನಾನಿತ್ತೆ ಮುಲ್ ತೋರಿಸಿದ ಅದೊಂಜಿ ಮಿಕ್ಸಿದ ತೊಗೊಂಡೊಂದುಂಡು. ಬಟ್ ಅವು ಕಿನಿಗೊಳ್ಳಿ ಪೋಡು ತೂವೋಡು. ರಾಜರು ಪಂಡೆರಡ ಪೋಪುನು ಇನಿ ಇಜಿನ ತೂವೋಡು ಎಲ್ಲ ಅಂತ ಬಂದುಂಡು. ಪಂಡ ಸಿರ್ಲಾಕ್ ಮಲ್ತೊಂದುಲ್ಲ ಅತ್ತೆ, ಅದಕ್ಕೋಸ್ಕರ ಮಿಕ್ಸಿ ಬೋಡೆ. ಅಂಚನೆ ಬೇತೆ ಬೇತೆ ಐಟಮ್ ಮಲ್ಪೊಡುಂದುಲ್ಲ. ಸೊ ಅದಕ್ಕೋಸ್ಕರ ಅವು ಮಿಕ್ಸಿ ಬೋಡೆ. ಬೇತೆ ಬೇತೆ ಟೈಪ್ದ ಮಿಕ್ಸಿ. ಸೊ ಬೋಡ್ ಅವು. ಓನಾಂಡ್ ಮೋನಾಂಡ್ ಮೋನಾಂಡ್ ಓನಾಂಡ್. ಸೊ ಸರಿ ಗೈಸ್, ತುಕ ಅಲ್ತರ್ದು ನಾನಿತ್ತು ಮುಲ್ತು ಪಿದಾಡ್ನು ಬತ್ತೀನಿ ಪಿದಾಡ್ನು ಅದೇ ಜಾನ್ವಿ. ಎಂಕುಲ್ ಮೂಲು ಕಿನಿಗೊಳ್ಳಿದ ಉದಯ ಕಿಚನ್ ನೆಕ್ಸ್ಟ್ ಪಂದ್ ಒಂಜಿ ಶಾಪ್ ಉಂಡು. ಸೊ ಇಡೆಗ್ ಬೈದ. ಮೂಲು ಹ್ಯಾವೆಲ್ಸ್ ದಕಲ್ ಒಂಜಿ ಮಿಕ್ಸಿಂದ ತೊಂಡ ದೆಪಂಡ ಎಂಕ್ ಪಲ್ಸ್ ಮೋಡ್ ಪೂರ ಬೋರ್ಡ್ ಇತ್ತಂಡು. ಐಕೋಸ್ಕರ ಇಡೆಗ್ ಬತ್ತ ಒಂಜಿ ಫೈನಲ್ ಆದ್ ಹ್ಯಾವೆಲ್ಸ್ ದಕಲ್ನ ಎಂಕುಲು ದೆತೊಂಡ ಮೂಲು. ಅಂಚನೆ ಎಂಕುಲು ಪ್ಯಾಕ್ ಮನ್ಪರೆ ಬುಡ್ದು ಒಂಚೂರು ಜ್ಯೂಸ್ ಪರ್ಕ ಪಿದೈ ಬತ್ತ. ಬಾಬೆ, ನಾನು ರಾಜಸ್ಥಾನ ಅಲ್ಲೇ ತೊಂಬ ಇದ್ದಾರೆ. ಅದೇ ರಾಜರೇ, ರಾಜರು ರಾಜಸ್ಥಾನ ಆಗ್ಲೇ ತೊಂಬ ಇದ್ದೀರ. ರಾಜಸ್ಥಾನದ ಜ್ಯೂಸ್. ರಾಜಸ್ಥಾನದ ಜ್ಯೂಸ್ ಬಾರಿ ಜಾಲಿ ಮಾತ್ರ. ಮಿಕ್ಸಿನ್ ಪತ್ತೊಂದು ಪೋಂದುರ್ಲೆ ಇದು ಎಂಚ ಪತ್ತೊಂದು ಪಿಂತು ಓಡು ಬೈಕಡ್. ಹಾಂ, ಅದೇ ರಾಜರೇ. ಯಾರು ಯಾನ ತೀರ್ ಬತ್ತು. ಅಂದು ಮರಿ ಯಾನ್ ಪತ್ತ ನೋಡಿತ್ತೆ ಪೋಯತೆ. ಸರಿ ಗೈಸ್, ಇನ್ನಿತ ಒಂಜಿ ಸಿಂಪಲ್ ವ್ಲಾಗ್ ಇಷ್ಟ ಆದುಪ್ಪುಂದೆನ್ವೆ. ಇಷ್ಟ ಆದಿತ್ತನ್ನೊಂಜಿ please like, share, subscribe ಮನ್ಪ್ಲೆ. ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಅತನೇಟ stay tune. Tata, bye.